ಗುಡ್ ಮಾರ್ನಿಂಗ್, ನಮಸ್ಕಾರ ಮಾತಿರಿಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಸಂಡೇ ಕಾಂಡೆ ಬೇಲೆ ಮಾತ ಆಂಡ್ ಸಂಡೇ ಪಂಡ ಒಂಜಿ ದಾದನ ಒಂಜಿ ಮನಸ್ಸು ಖುಷಿ ಆವೆ. ದುಂಬೂರು ದಿಂಚದ ಶಾಲೇಡ್ ದಿಂಚದ ಒಂಜಿ ಖುಷಿ. ಸಂಡೇ ಹಾಲಿಡೇ ಹಾಲಿಡೇ ಅಂದ್ ಬಟ್ ಇತ್ತೆದಾಲ ಹಾಲಿಡೇ ಅಂತ ಅಲೆಜಿ ಹಾಲಿಡೇ ಪಂಡ ದಾದ ಆರಾಮದ್ ದಕ್ಕುನು ಇಡೀ ದಿನ ಆರಾಮದ್ ಉಪ್ಪುನು. ದಟ್ ಈಸ್ ಸಂಡೇ, ಅವು ಹಾಲಿಡೇ. ಬಟ್ ನಮ್ಮ ಕಂಚ ಹಾಕೊಂಡ ಇಜ್ಜಿ ಬಟ್ ದಾದನ ಒಂಜಿ ಸ್ಪೆಷಲ್ ಫೀಲಿಂಗ್ ಇನಿ ಸಂಡೇ ಪಂಡ ಒಂಜಿ ಖುಷಿ. ಸ್ಪೆಷಲಿ ನನ್ನ ಹಸ್ಬೆಂಡ್ ಇಲ್ಲಡೆ ಅದಕ್ಕೋಸ್ಕರ ತಿಕ್ಕುನೇ ಒಂಜಿ ಸಂಡೇ ಸತ್ಯವಂತೆ ಇಜಿನ ಏಪತ್ತುಂಡಲ್ಲ ಆಲ್ವೇಸ್ ಬಿಸಿ ಬಾಡಿ ಯಾರು. ಸೊ ಇತ್ತೆ ಕಾಂಡೆ ಸದ್ಯಂಗ ಕಿಚನ್ದ ಬೇಲೆ ಆಂಡ್ ಒಂಜಾತ್ ಕೆಲಸ ಉಂಡು ಪಿದಾಯ್ದು ಮಲ್ಪು ನಂಚಿನ ಬೇಲೆ ತನಿಷ್ ಇತ್ತೆ ಲಕ್ಕದು ದಾದ ಮಲ್ತು ಒಂದುಲ್ಲೆ ಪಂಡ 10:40 ಆತಡು ಆಯ್ ಮ್ಯಾಗಿ ತಿನ್ನೋದುಲ್ಲೆ. ಮ್ಯಾಗಿಲ ಟಿವಿಲ ಒಂಜಿ ಟೈಮ್ ಇತ್ತು ನಮ್ಮಲ್ಲ ಸಂಡೇಗೋಸ್ಕರ ಕಾತೊಂದಿತ್ತ ದಾಯ್ಪಂಡ ಸಂಡೇ ಮ್ಯಾಗಿ ತಿಕ್ಕುಂಡು ಒಂದು ಮ್ಯಾಗಿ ಅಪ್ಪಗಡ್ದಿಂಚಲ ಉಂಡತೆ ನಮ್ಮದಾಲ ಮಸ್ತ್ ಓಲ್ಡ್ ಜನ್ರೇಷನ್ ದಕುಲ್ದಾಲ ಅಂತ ಸಂಡೇ ಬತ್ತಿನ ಅಮ್ಮ ಅವರ ಮ್ಯಾಗಿ ಮಲ್ತೊಂದಿತ್ತೇವೆ. ಸೊ ಎಂಕುಲು ಸಂಡೇ ಲಕ್ಕನಾಗ ಇನಿ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಮ್ಯಾಗಿ ಪುನಃ ದಾದನ ಅಂತ ಆಸೆ ಲಕ್ಕುನು ಇಜ್ಜಿಂಡ ಬೇಜಾರು ಹಾಕೊಂಡು ಇತ್ತನ ಮಸ್ತ್ ಖುಷಿ ಹಾಕೊಂಡು ಅಂಚ ಇತ್ತೆ ಮ್ಯಾಗಿ ಎಂಕುದಾಲ ಆತು ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಮ್ಯಾಗಿ ತಿನ್ಪುನ ಅದು ಬೋರ್ ಆತು ನಿಂಕ್. ಬಟ್ ತನಿಷಗ್ ಮಸ್ತ್ ಇಷ್ಟ ಮ್ಯಾಗಿ ಕೊರರೆ ಬಲಿ ಆಯ್ನು ಮಸ್ತ್ ಅವಾಯ್ಡ್ ಮಲ್ಪೆ ಆಯ್ಗೆ. ಬಟ್ ಒಂದು ಇತ್ತೆ ಆಯ್ನ ಮಸ್ಕ ಚಸ್ಕ ಒಂದುಂಟು ಆಯ್ಪಡ ಮೇರ್ ಲಕ್ಕದ ಕಾಂಡೆ ಮ್ಯಾಗಿಯೇ ತಿಂದಿರಿ ಅವೆಂತದ್ದು ಆಯ್ಗ್ಲ ಆಸೆ ಆಯ್ನು ನಾನು ಆಯ್ಗೆ ಒರಿಯಕ್ಕೆ ಕೊರ್ಜಿನ ಹರ್ಟ್ ಹಾಪುನಂದು ಆಯ್ಗ್ಲ ಮ್ಯಾಗಿ ನಾನು ಒಂಥರ ದಿನ ನೋ ಮ್ಯಾಗಿ ಅಟ್ಲೀಸ್ಟ್ ಒಂಜಿ 20-25 ಡೇಸ್ ಆಡಲ್ಲ ಮ್ಯಾಗಿ ಇಚ್ಚಿ ತಾಯ್ಪಣ ಇನಿ ತಿಂಡಿ ಆಯ್ಕೆ. ಸೊ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗನ ಒಂದಿತ್ತೆ ಮಧ್ಯಾಹ್ನ ಪ್ರತಿ ಸಂಡೇಲ ಎಂಕಲ್ನ ಲಂಚ್ ಅಥವಾ ಡಿನ್ನರ್ ಆಂಟಿನ ಅಲ್ಪನೆ ಆಪುನು. ಆಂಟಿ ಪಂಡ ನನ್ನ ಹಸ್ಬೆಂಡ್ನ ಮಾಮನ ಇಲ್ಲೊಂದು ಡಿನ್ನರ್ ಕೆಲವರ ಮಿಸ್ ಆಪುಂಡು ದಾಯ್ಪಂಡ ಎಂಕಲ್ ಸಂಡೇ ಪಿದಾಯಿ ಪೋಪಾತೆ ಬಂದಾಗನೇ ಎಂಕಲ್ನ ಡಿನ್ನರ್ನು ಫಿನಿಶ್ ಮಲ್ತದೆ ಬರ್ಪ ಪಿದಾಯಿ. ಬಟ್ ಲಂಚ್ ಕಂಪಲ್ಸರಿ ಅವಲೇ ಆಪುನು. ಆಂಟಿ ಈಸ್ ಆಲ್ವೇಸ್ ಬಿಸಿ ಇನ್ ಅವರ್ ಕಿಚನ್. ಮೆಲ್ಲ ಗೊತ್ತಿಜ್ಜಂದೆ ಒಂಜಿ ವೀಡಿಯೋ ಮಲ್ತೆ ವೀಡಿಯೋ ತೂಯ್ಬೊಕ್ಕ ಎಂಕು ಎನ್ನ ವೀಡಿಯೋ ದಾಯಿ ಮಲ್ತಾ ಅಂತ ಏನಾರೆಂಡು ಎನಿವೇಸ್ ಇತ್ತೆ ಬಯ್ಯ ಆತನೆ ಎಂಕುಲ್ ಬೈದ ಕದ್ರಿ ದೇವಸ್ಥಾನಗ್ ಮುಲ್ಪಡ್ದೆ ಎಂಕುಲ್ ಪೋಪುನು ಕದ್ರಿ ಪಾರ್ಕ್ಗ್ ಟುಸಿ ಕರಾವಳಿ ಉತ್ಸವ ಜಾತ್ರೆಗೆ ಸ್ಲೋಲಿ ಶುರು ಮಂತಿರ್ ಲೈಟಿಂಗ್ ಪಾಡ್ರೆ ಮುಲೊಂಜೆ ಈತೆ ಆತಿನತ ನಾನು ಪೂರ ಆವಡ್ ಮುಲ್ ಕಟ್ಟದೆ ಇರ್ದಾದ ಕಂಬ ಮಾತ ನನ್ನ ಕದ್ರಿ ಜಾತ್ರೆ ಶುರು ಆಪುನು ಒಂತೆ ದಿನಟ್ ಅಂಚಾದ ನಿಕ್ಕುಲ್ ವೀಡಿಯೋಸ್ ಕಂಟಿನ್ಯೂಸ್ ಆತು ಒಂದು ಪ್ಲೇ ಜಾತ್ರೆದ ಗಮ್ಮತ್ ಮಾತ ತೊಚ್ಪಾವೆ ನಿಕ್ಕಲಿಗ ಅನ್ನದು ಪೇಂಟಿಂಗ್ ಮಾಡ್ತೀರಿ ಜಾತ್ರೆಗೆ ಪೂರ ತಯಾರಿ ಅವನುಂಡು ಶುರು ಆತಿನ ಮಾತ್ರ ಅಡೆ ಪೋಡತ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಹೋದ್ ಕೈ ಮುಗಿದಾಂಡು ನಮ್ಮ ಇತ್ತೆ ಆಟ ಉಂಡು ಮೂಲು ಕತ್ತಲೆಗೆ ಪೂರ ತಯಾರಿ ಅವನುಂಡು ತೂಪರ ತೂಲೆ ಅಲೆ ವೇದಿಕೆ ಎಲ್ಲ ಸಿದ್ಧವಾಗಿದೆ, ಕುರ್ಚಿಗಳು ಬಂದಿದೆ, ಕತ್ತಲೆಗೆ ತೋಜೋಡತ ಆಟ ಮೇರೋಲ್ಲಿರೋದು ಗೊತ್ತಿದ್ದ ಆಲ್ಕೋಹಾಲಿನ ದೊಂಬು ಮಸ್ತ್ ಈ తెలియತಾರೆ ಈತು ಮಲ್ಲ ಹೆಲ್ಮೆಟ್ ಬಾಲೆದ ಫನಿ ತೋಜೊಂದಿಲ್ಲ ಈ ಜೋಕ್ಲೆ ಒಂದು ಬೈಕ್ ಉಪ್ಪುಂಟು ರೇಸ್ ಬೈಕ್ ಸ್ಪೋರ್ಟ್ಸ್ ಒಂದು ಬೈಕ್. We didn't ask you any explanation. Sorry. ಈತ್ ಮಲ್ಲ ಮೂಲ್ತುಲ ಇವತ್ತು ತಿರ್ತುಂಡು ತೋಚಣ ಅಲ್ಪಾಡ್ದು ಗುಡ್ಡೆ ಬರ್ತೊಂಡು ಬರ್ತೀನಿ ಗುಡ್ಡೆ ಬಟ್ 2-wheeler ಓಲುಂಡು ವ್ಯೂ ಅವೋ ಫ್ಲಾಟ್ ಗೊತ್ತಿಚ್ಚಿ ಓಲುಂಡು ಮೇರ್ ಪೊಕ್ಕಡೆ ಆಯ್ತಾ ಪನ್ನಿ ತೋಜುನ್ ಲಜ್ಜಿ ದಾಲಜ್ಜಿ ಹಾರ್ಸ್ ರೈಡ್ ಆಯ್ತು ಪ್ರಾಕ್ಟೀಸ್ ಹಾರ್ಸ್ ರೈಡ್ ಜೋಕುಲ್ ಪೂರ ಕಲ್ತೊಂದುಲ್ಲೆ ಭಾರಿ ಪಾತಿರ್ವೆ ಹಾರ್ಸ್ ಪ್ರಾಕ್ಟೀಸ್ ಅಂಡ ಐಕ್ ಹೆಲ್ಮೆಟ್ ಬೊಕ್ಕ ಶೂ ಬೇಕು ಬೊಕ್ಕ ಟೀ ಶರ್ಟ್ ಒಂದಿತ್ತೆ ರೈಡ ಅಂಚನೆ ಏನದನ ಕಾಸ್ಕೊರು ನಾಕು ಹಾರ್ಸ್ ರೈಡ್ ಕೊನಪಿರಂದು ನಿಕ್ಕು ಬೋಡು ನಿಕ್ಕು ಕೇನರೆ ಉಂಡ ಐಕಿ ಕಂಚಪ್ಪ ಮತ್ತೆ ಮೂಲೊಂಜಿ ಕೆಫೆ ಓಪನ್ ಆಗ್ತದೆ ಆಯ್ತಾ ಘಾಟ್ ತುಲ ಹಾಕಿ ಅಂದು ಓಪನ್ ಉಂಟು
ಅಲ್ಪ ಎಂಕಿ ಮೇನ ಪುರಾಣ ಕೇಂದು ಸಾಕಾಣ್ ಏ ಉಂದುದಾದ ಬಲ ಚೇರ್ ಅವಕುಲ್ ಕನದಿನ ನಿಂಗೆ ಡೌಟ್ ಅತ್ತದಾದ ದೀತಿನ ಈ ಜಾತಿನ ಕಲೆ ಕಾರ್ ಬಚ್ಚುಣ ಅಕುಲು ಕನದಿ ತೂಲಗೆ ಒಂದು ತೂಲಗೆ ಇಂಚ ಪೋರೆ ನಮ್ಮ ಒಂದು ಎತ್ತು ಗಟ್ಟಿ ಉಂಡು ತೂಕ ಯಾನ ಪುಷ್ ಮಲ್ತು ನಡಪು ನಾವೇ ಎನ್ನ ಸಿಸ್ಟರ್ ನಲ್ಲದು ಕಂಪ್ಲೇಂಟ್ ಇತ್ತು ನಿನ್ನ ಬರೀಟ್ ನಡಪರೇನೆ ಬಲ್ಲಿ ನೂಕು ಬುಡ್ಪಾಯಿಂಕಲೆ ನಂದು ಎಪ್ಪಯ್ಯ ಇತ್ತೆ ಎನ್ನ ಮಗನ ಕಂಪ್ಲೇಂಟ್ ಸೇಮ್ ಹೆಂಗ್ ಗೊತ್ತಾ ಪೂಜಿ ಆ ನೂಕು ಜಾಂಡಲ ಮಾತೆಲ್ಲ ಬಂದ್ಪೇರು ಎನ್ನೊಟ್ಟು ಏರ್ ನಡಪೇರು ಎನ್ನ ಬರೀಟ್ ಅಕುಲ್ ಬಂದ್ಪೇರು ಮೂಲಿತ್ತಿನ ಅಂಚಿ ಪೋಪಿಗೆ ನೂಕು ಗಾಡಿದ ಹ್ಯಾಂಡಲ್ ಕರೀಜಿ ಅತ್ತು ಈ ದಯಮಲ್ತದ ಎದುರು ಬತ್ತು ಪಾತೇರು ಮಲ್ಲೇಜಿ ಸಾದಿ ತಗೊಂಡು ಮಕ್ಕಳು ಸಾದಿ ಲುಕ್ ಎಟ್ ದಿಸ್ ಇಫ್ ಯು ಆರ್ ಮಿಸ್ಸಿಂಗ್ ಕುಡ್ಲಾ ಎನ್ನ ವಿಡಿಯೋಸ್ ತೂಂಡಾ ನಿಕಲೆ ಗಡಿ ಕುಡ್ಲಾ ಸಿಟಿ ಪೂರ ತುವರೆ ತಿಕ್ಕೊಂಡು ಯಾನ್ ಓಲ್ ಪೋಪೆ ಅಲ್ಪ ಮಾತ್ರ ವಿಡಿಯೋ ಮಲ್ತು ನಿಕಲ್ ನೋಟು ಶೇರ್ ಮಲ್ತೆ ಅಪ್ಪಗ ನಿಕು ಕುಡ್ಲಾನು ಮಿಸ್ ಮಲ್ಪುಜಾರು ಯಾನ್ ತೂಲೆ ನೀ ನಡತೊಂದು ಆರು ಫೋನ್ ಅವಲುಲ್ಲೇರು ನಿಕಲ್ಡ ಪಾತಿರೋಂದುಲ್ಲೆ ಐ ಆಮ್ ಸೋ ಹ್ಯಾಪಿ ಇಮೇನೋರಿ ಅಂತೂಲೆ ದಿಸ್ ಇಸ್ ನಾಟ್ ಪಾರ್ಕ್ ದೆನ್ ಎಷ್ಟು ಚಂದಲ್ಲ ನಮ್ಮ ಊರು ಪಾರ್ಕ್ ಆಗಿದೆ ತನೀಶ್ ನಮ್ಮ ಐಡೆ ಗೊಬ್ಬರ ವರ್ಪು ಜಾತ ಪಾರ್ಕ್ ಪ್ರೋ ಪಾರ್ಕ್ ಆತನ್ಗೆ ಅಪ್ಗ್ರೇಡ್ ಆತನ್ ಬಾಲೆ ವೈಟ್ ಟೀ ಶರ್ಟ್ ಪಾಡ್ದಿನ ಪೂರ ನಿಕ್ ಕನ್ಫ್ಯೂಷನ್ ಆದ ಈ ಲೆತ್ತೊಂದುಲ್ಲ ಏರೇರೇನ ಹಾಕಿರ್ ನಿಕ್ ಪಾರ್ಕ್ ದಾದಾತುಂಡು ಪ್ರೋ ಪಾರ್ಕ್ ನೀ ಗೊಬ್ಬರೇ ಉಂಡು ಪನ್ ಎಂಕಲೆಲ್ಲ ಬಿಡ್ತುವೇರೆ ಡೇಟ್ ಶೇ ಹೌದಾ ಏ ಅಂಚ ಜೋಕುಲ್ ಕಾಲಿ ಗೊಬ್ಬರೇ ನಮ್ಮ ಕ್ಲಾಸ್ ಆಪುನ್ ಗೊಬ್ಬರೇ ಗೊಬ್ಬುಂಡ ಎಂಕ್ ಕೋಲ್ಡ್ ಬತ್ತ ಹಾಕೇರು ಈತು ಮಲ್ಲ ಗೋಣೆದಿ ಆತ ನಿನ್ನ ಒಂಚಿ ಲ್ಯಾಂಬೋರ್ಗಿನಿ ಏತು ಜನ ಬೈದೆ ಇರ್ತುಲ ಓ ಫುಲ್ ಜಿಗ್ಗ ಆತನ್ ಬಾಲೆ ಜಿಗ್ಗ ಆತುಂಡು ಜಿಗ್ಗ ಬೊಕ್ಕ ಪೊಸಾತ್ ದಾದಾ ಬೈದುಂಡು ಅಲ್ಲ ಡ್ಯಾಡನ ಫೈನಲಿ ಫೋನ್ ನೋಡಿ ಪಾತಿಲ್ಲ ಹೀಸ್ ಶೋಯಿಂಗ್ ಸಮಥಿಂಗ್ ದಾದಾ ಓ ಅಲ್ಲ ಡಾಗ್ಸ್ ಬೈದುಂಡು ಓ ಅವೇ ಅನ್ ರಡ್ಡು ಡಾಗ್ ತೂಯೆ ಎಂಕಲಲ್ಲ ಓ ಮೈ ಗಾಡ್ ದಿಸ್ ಇಸ್ ಸೋ ಗುಡ್ ಸಿ ಇಟ್ ಕಲರ್ಫುಲ್ ಆತೋಜೊಂದು ತೂಲಗೆ ಒಂದೊಂದು ಸ್ಟ್ರೀಟ್ ತೂಲಗೆ ಚೋಕ್ ತೋಜೊ ಗೆಟ್ ಲಾಸ್ಟ್ ಯು ಬ್ಲಡ್ ದಾದ ಡಿಯರ್ ಮಸ್ಕ್ ಹಾಕೊಂದಿಲ್ಲ ಖುಷಿನಲ್ಲೇ ತೊಂಬೈದೋಲಿ ಅಂದ ಡಿಯರ್ ಈ ಮಸ್ತ್ ಶೋಕ ತೋಜುಂಡು ಒಂಜಿ ತರ ಕಣ್ಣು ಹಬ್ಬದ ಲೆಕ್ಕ ತೋಜುಂಡು ಹೌ ಕ್ಯಾನ್ ಐ ಇವನ್ ಎಕ್ಸ್ಪ್ಲೇನ್ ಯು ಗೈಸ್ പോയി വീഡിയോ സ്കിപ്പ് മൽപ്പಂದೆ ತೂಲೆ ಎನ್ನೊಟ್ಟೆ ಪೋಯಿನ ಲೆಕ್ಕ ಆಪುಂಡು ನಿಕ್ಕಲೆ ಇಲ್ಲ ದಿಸ್ ಇಸ್ ಸೋ ಗುಡ್ ಬರ್ತೆ ಡಿಯರ್ ಪಾರ್ಕ್ ತೂಯರ ಇರು ತನಿಷ್ ಪಂಡೆ ಮಮ್ಮ ಪಾರ್ಕ್ ಇತ್ತು ಪ್ರೋ ಪಾರ್ಕ್ ಅಲ್ಲ ಮುಂದೊಂದು ಕ್ಯೂಟ್ ಊರ ಅವೇನೆ ನಿಂತ್ಕೊಂಡು ಓಲು ಓ ಲ್ಯಾಬ್ ಅತ್ತೆ ಬ್ಲ್ಯಾಕ್ ವೇರ್ ಇಸ್ ಇಟ್ ಐ ಕಾಂಟ್ ಇವನ್ ಸೀ ಗೋಲ್ಡನ್ ಕನಬ ಇದ್ದೋಲಿ ಮಾತ್ರ ಓಲೆಲ್ಲ ಆಗಿ ಉಂಡವು ಈಗ ಕಷ್ಟ
ಏ ಬಾಲೆ ಪೂರ ಎಕ್ಸ್ಟ್ರಾ ಪಾಡ್ದಿನ ಬಾಲೆ ಇನಿ ಮಾತ್ರ ವೆಯ್ಟ್ ಡಾಗ್ ಶೋ You're not supposed to go. The little one so well. Give a round of applause. We have just two. So we are going to make it this way. Bag to buy. Any guesses? 180. 100. Show me your batch number. Okay, we'll do the two of them. Little. ಒಂದು ಪೂರ ಪರ್ಮನೆಂಟ್ ಹತ್ತು ಬಾಲೆ ಇತ್ತೆ ಪಾಡ್ದು Two of them. Decide the winner. Alright. ಯಾವುದು ಓ ಇದು ಕಣ್ಣಿಲ್ಲ You like that one? Very smart girl. What's your good name? ಮೂಲುಂಡು ರಡ್ಡಲ ಒಂದು ಡಾಗ್ ಡಿಯರ್ ಒಂದು ಬ್ರಿಡ್ Alright. Who is next now? You all want to choose? what they are doing Now, we'll move on to the next. Okay. What did you like about this chick? You tell me. Come on. Loudly. That's all, is it? Anybody else? You're there? Okay, now. cute where is she This guy has smartly answered. Ladies and gentlemen, the third prize. ಸ್ಟಿಕ್ಕರ್ ಪಾಡ್ತೀರಿ Third prize, many congratulations to you. ಆಯ್ತಾ ಮೂಸಿ Moving on. ಶೋಧಕರಿಂದ ಆಕರ್ಷಕ ಪ್ರದರ್ಶನ ನಡೆಯುತ್ತಿದೆ. ನಡೆಯುವುದು ಪೋಪುಸ್ತುಲಯ robotic butterfly show ಒಂದುಪುನು ಕದ್ರಿ ಪಾರ್ಕ್ಡು ಎಂಟ್ರಿ ಟಿಕೆಟ್ 50 rupees ಇದೆ ಬರ್ರೆಗ್ ಒಂಜಿ ಏಪೋಡ್ ತಿಂಚ ಮನಸ್ಸಿತ್ತುಂಡು ಫೈನಲಿ ನೀ ಬತ್ತೇಡೆ ಜೋಕುಲೆಗ್ಲ ಉಂಟಾ ಅವು ನಾಳೆ ಯಾನು ಈ ದಾದ ಭವ್ಯ ಸಾರಿ ಬಲೆ ಚಿಟ್ಟೆ ತುಕ ಚಿಟ್ಟೆ ಕಲರ್ ಕಲರ್ ಚಿಟ್ಟೆ పూల ತುಲೆ ಬಾಲೆ ಈ ನೆಟ್ ಒಂಜಿಲ ಪನಯ ಐ ಆಮ್ ಶೋರ್ ಲೇಡಿ
Alam din tula. Ready dyan friends. ನಮಗೆ ಸರಿತು ಏನ ಆಯ್ತು ದುಪ್ಪೆ ಮಾತ್ರ ಈ ಅತ್ತು ಸಾರಿ ಕನಿಷ್ಕ ಅಲ್ಲ ಅವಳು ಮೇರ್ಗೊಬ್ಬ ಅವಳು ಉಂತ ಫೋಟೋ ತೆಪ್ಪು ಉಂತ ರೆಡಿಯರ ఆయన ಅಲ್ಲಯ್ಯ ಏತು ಕ್ಯೂಟ್ ಇದೆ ಚಿಟ್ಟೆ ಎಂಕಲ್ಲ ನಾಚಿಗೆ ಪುರ ಆರೆ ಉಂಟಾಯಿ ತನಿ ಶೂ ಸ್ಟ್ಯಾಂಡ್ ಒಂದು ಮಸ್ತ್ ಕ್ಯೂಟ್ ಚಿಟ್ಟೆ ಬೆತ್ತೆ ಎಸ್ ಕಮಿಂಗ್ ಕ್ರೀಮಾ ಸತ್ಯ ಸತ್ಯನಾ ಕೇಕ್ ಆಯ್ತಾ ಏರ ಮುಟ್ಟದು ಪೂರ ತೂತೇರು ಡೌಟ್ ಏ ಅತ್ತು ಈ ಸ್ಮೆಲ್ ಬರ್ಪುಂಡು ಕ್ರೀಮ್ ದ ಥರ್ಮೋಕೋಲ್ ಕ್ರೀಮ್ ಪಾಡ್ದೆ ಬಟ್ ಕ್ರೀಮ್ ಪಾಡ್ದೇರ ಅಂದು ಭವ್ಯ ಏ ಡೋಂಟ್ ಟಚ್ ತನೇಶ್ ಬ್ಯಾಡ್ ಹ್ಯಾಬಿಟ್ ಪಪ್ಪನ ಸೆಲೆಬ್ರೇಟ್ ಅಲ್ಲ ಒಂದು ಮಲ್ಪುಡು ಪಪ್ಪನ ಬರ್ಡೇಗೆ ಈ ಕೇಕ್ ಕೊರ್ಕ ಉಂದಾದ ಕ್ರೀಮ್ ಪಾರ್ದು ಸ್ಪಂಜ್ ಬಾಬ್ ಬಟ್ ಕ್ರೀಮ್ ದ ಸ್ಮೆಲ್ ಎಡ್ಡೆ ಬರೋನುಂಡು ಕೇಕ್ ಶಾಪಿಗೆ ಬತ್ತಿಲ್ಲ ಕಲೆ ಬರೋನು ಸ್ಪಂಜ್ ಬಾಬ್ ಒಂದಿತ್ತು ನನ್ಗೆ ಗೊತ್ತೇ ಜಿಂಕ್ ಸ್ಪಂಜ್ ಬಾಬ್ ದ ಮೂನ್ ಪೋತಿ ಗಿಟಾರ್ ಚೆನ್ನಾಗಿ ಹೇಳ್ತೀನಿ ನೈಸ್ ಉಂದಾದ ಇಲ್ಲ ಶೋಕು ಒಂದು ಪೂರ ಕಷ್ಟ ಮಲ್ಪರೆ ಗಿಟಾರ್ ಥರ್ಮೋಕೋಲ್ ಪಾಡ್ದು ಉಂದಾದ ಡಿಯರ್ ಮಣ್ಣ ವಾಟ್ ಇಸ್ ದಿಸ್ ಅರಿ ಒಂದು ಸಾರಿ ತಾರೈ ಕಟ್ಟು Start jumping. Purkat balela പോകുന്നുണ്ട് and budu Tanish back flip paadu Tanish try ಮೆಲ್ಲ ಫ್ರಂಟ್ ಪಾಡ್ಯ ತನಿಷಿ
ನಾನು ಬಿಡ್ಪೇರಕ್ಕೇನಿಯ ಎಂಕುಲ ಆಸೆ ಅಪ್ಪನ ಗೊಬ್ಬರ ಚಾನ್ಸ್ ಜೋಕಲ್ನ ಬೀಗಲ್ಲ ಎಸ್ ದಾದಾ ಟೀ ಏನು ರೆಕಾರ್ಡ್ ಮಾಡ್ತೇವೇನು ಒಂಜಿ ತರ ಆಯ್ತಾ ಎಗ್ಜಿ ಶಾರ್ಪ್ ಆತ పోడు తెలుపును ఎంకుల్ గొబ్బుండ గిడ పేరున మన ముల్పాడు అలా ఆకులు పూర గొబ్బేరు అందు అండల బుర్చి భవ్య తోజుంది ఇజ్జరు ముక్కులు స్వింగ్ ఇట్కుల్లా ಬಾಲೆ ಪೋ ಆಯ್ ಸ್ವಿಂಗಡ್ ಗೊಬ್ಬೆಗೆ ಉಮೀಲುಂಡು ಧೈರ್ಯ ಬತ್ತುಂಡು ಈ ಆಯ್ತು ಜಾರ್ಲೆ ಬಾಲೆ ಕಮ್ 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 ಒಂದು ಪೊಸತ್ತು ಮಸ್ತ್ ಎಲ್ಲಿಯ ಜೋಕುಲೆಗ ಅಂದ ಒಂದು ಅಂದೊಂದು ಖಾಲಿ ಎಲ್ಲಿಯ ಕಲೆಗೆ ಅಂದ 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 ತಟ್ಟದೆ ಆಯ್ ಕನಿಷ್ಕ ಸಿ ಟ್ರೈನ್ నీకు బైక్ ఉంటుందా ఉంటు బాలే దాదా కార్ షో నేను యావనుండా ಗೊತ್ತು ವೇಟ್ ಕಂದ ಡ್ಯಾಡ ಓಡಿపోయారు ಸರ್ಚ್ ಬಾಲೆ ಸರ್ಚ್ ಕಾರ್ ಶೋ ಮುಗಿದಿನ ಕೋಡೆ ಇತ್ತೇನು ಸಾರಿ ಓಡಿ ఉందా డియర్ పూత లెక్క ಡೆಕೋರೇಷನ್ ಶೋ ಕೊಂಡತೆ ಯಾನ ನೀ ನಂದಣ್ಣನ ಮದ್ವೆಗೆ ಬಂದಾಗ ಮುಲ್ಪ ಕಾಡ್ದ ಲೆಕ್ಕ ಇತ್ತು ఒక ಎಕ್ಸ್ಟ್ರಾ ಕಟ್ ಮಲ್ತದ್ದು ಇತ್ತೇನು ಚಾತ ಯಾನ ಅಪ್ಪಗೆ ಇನ್ನೊಂದಿತ್ತೆ ತೂನಾಗ ದಾದಾ ಪಂಡ ಒಂದು ಪ್ಲೇಸ್ ಕೂಲ್ ಅದು ಉಂಟತ್ತ ನೆನ್ನೊಂದಿತ್ತೆ ಒಂದು ತೂತಾತ ಬಾಲೆ
ಬಲ ತೂಲ ಗೊತ್ತಾಪ ತೂಲ ಇನ್ನು ಬೇತೆದಾದರ ಉಂಡು ಗೊತ್ತುಂಟಾ ಪೂರ ಆನಿಮಲ್ಸ್ ಇತ್ತಂಗೆ ದುಂಬು ఒక పూర ಆನಿಮಲ್ಸ್ ಲ ಪಿಲಿಕುಳಕ್ ಶಿಫ್ಟ್ ಆಯ್ನಿಗೆ ಗೊತ್ತುಜಿ ಯಾಂತೂ ತುಜಿ ಒಂದು ಇತ್ತೆ ಮೆಷಿನ್ ಇತ್ತೆ ಮುಲ್ಪ ನೀರ್ದ ಏತು ದಿನ ವರ್ಕ ಒಂದು ಇಪ್ಪತ್ತು ಮುಲ್ದಾದ ಉಂಟು ಫುಡ್ಡ ಜ್ಯೂಸ್ ಇತ್ತಂಡ ಪರಮೂಲ ಆವಾ ವೇಟ್ ಬಾಬು ಅಂಚ ಮಲ್ಪೋಚೆ ಡಿಯನ್ನೋ Done. Inita video ite we are going back to home. Thank you so much for watching. Ee video nikalagi ಇಷ್ಟ ಆಂಡುಂದೆನ್ವೆ. That's all. Bye.